ಎನ್ನ ಎಲ್ಲಿಯ ಪಿಟ್ಟೆಗೆ ಬರದೆ ಬಲ್ಲಿ ನಿನ್ನಿನೆ ಕಣ್ಣು ಬೇನೆ ಪಾಪ ಆಗಲೇ ಬರ್ತೀನಿ ಇಲ್ಲಿ ಭಾರಿ ಶುಕ್ಕು ಕಡಲೆ ಸಲ ಇದು ಪಾಯಸ ಒಂದೇ ತರಕನೆ ವೆಜ್ ಪಲಾವ್ ಕಡೆ ಪೂರ ವೆರೈಟಿ ಪಾಡ್ದೆ ಅಮ್ಮ ಭಾರಿ ಶುಕ್ಕು ಕಣ್ಣು ಸ್ಕ್ಯಾನ್ ಮಾಡ್ಬೋದು ಸ್ಕ್ಯಾನ್ ಮಾಡ್ಬೋದು ಇರ್ನ ಸುಮಾರು ಆಡದೆ ಕಾಡೆ ರಡ್ಡಲ್ಲ ಚೈನೀಸ್ ಲಕ್ಕಾದಿ ನಮಸ್ತೆ ಮಾತೆಂಚೆಲ್ಲರು ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಟ್ಲಾ ಫ್ಯಾಮಿಲಿ ಬ್ಲಾಗ್ಸ್ ಇನಿತೂಲಿ ಮುರಣಿ ಯಾನೊಂಜಿ ಮಕ್ಕರ್ ಮದ್ದದಿತ್ತೇನು ಎನ್ನ ಕಣ್ಣು ಇಂಚಾಪುಣದು ಅಂಚೆನಾತನು ಇಂಚಿದ ಕಣ್ಣು ಫುಲ್ಲು ಮುಚ್ಚಿದು ಹೋತುನು ಇಂಚಿದ ಕಣ್ಣುಗಳ ಎಫೆಕ್ಟ್ ಆತನು ಇಂಚಿದ ಕಣ್ಣೆಲ್ಲ ಇನಿವಂತೆ ಉಂಡು ರೆಡ್ ಉಂಡು ತುಲಿ ಅಂಚ ಬೊಕ್ಕ ನೆಟ್ಟು ಈ ಕಣ್ಣು ಬೇನೆ ನೆಟ್ಟು ಜ್ವರ ಎಲ್ಲ ಇತ್ತು ಕೋಡೆಲ್ಲ ನೈಟ್ ಇತ್ತು ಜ್ವರ ಕೊಂಚ ಟ್ಯಾಬ್ಲೆಟ್ ತೆತ್ತೊಂಡೆ ಡೋಲು ಅಂಚೆ ಬೊಕ್ಕ ಇನ್ನಿಲ್ಲ ಅವು ರಾತ್ರಿನಾಗ ಒಂಥರ ಚಳಿ ಜ್ವರ ತಲಕನೆ ಬರ್ಪುಣು ಹೊರ ಬುಡ್ಪುಣು ಹೊರ ಬರ್ಪುಣು ಅವು ಬೇನೆಡೆಗೆ ಬರ್ಪಿನಿ ಬೊಕ್ಕ ಐಡ್ದಕ್ಕ ಕೂಡ ಇನಿ ಬತ್ತದಿತ್ತು ಜ್ವರ ಒಂತೆ ಟ್ಯಾಬ್ಲೆಟ್ ತೆತ್ತೊಂಡೆ ತೊಂದು ಇತ್ತೆ ಕೂಡ ಬೈಯಲ್ಲ ಅಕ್ಕಿನಿ ಆಂಡಲ ಯಾನೊಂಜಿ ಆ ಕಣ್ಣಿನ ಪತ್ತೊಂದು ಗೋಗಲ್ ಪಾಡ್ದು ನೀನಿ ಒಂಜಿ ಕಾಮಿಡಿ ಒಂದು ಆ್ಯಕ್ಟ್ ಮಲ್ದೇನು ಹಿಂದಿಡು ಎನ್ನ ಮಗನ ಪತ್ತೊಂದು ಭಾರಿ ಸಮಯದ ಒಕ್ಕ ಇನ್ನಿ ಆಯೊಂಜಿ ಎನ್ನೊಂಜಿ ಕಾಮಿಡಿ ಆ್ಯಕ್ಟಿಗೆ ಒಂಜಿ ಬತ್ತೆ ಅವಳ ಮಸ್ತ್ ರಂದೋಡಾಂಡು ಆಯ್ ಮಸ್ತ್ ಸಮಯ ಅಂಡತ್ತ ಯಾನು ನೃತ್ಯದ ಡ್ಯಾನ್ಸ್ ಆ್ಯಕ್ಟಿಂಗ್ ಕಾಮಿಡಿದ ಪ್ರಮಂತ ಅಂಚೆ ಇನ್ನು ಯಾನು ಭಾರಿ ಸಮಯದ ಒಕ್ಕ ಯಾನೊಂಜಿ ಒಂದು ಆ್ಯಕ್ಟ್ ಬಂತೆ ಆಯ್ನ ಲೆತ್ತದು ಒಂಜಿ ಕಾಮಿಡಿದ ಒಂಜಿ ಮಂತೇನು ಅವಳ ಗೋಗಲ್ ಪಾಡ್ದು ಲೈಕ್ ಬೊಕ್ಕ ಮೇರು ಎನ್ನೊಂಜಿ ಫ್ರೆಂಡ್ ಉಲ್ಲೇರು ಫ್ರೆಂಡ್ ಪಂಡ ಎನ್ನ ಮಗನ ಸ್ಕೂಲ್ ಡೆಂಕರ್ನ ಪರಿಚಯ ಆತೀನಿ ಫಸ್ಟ್ದ ಸ್ಕೂಲ್ ಇತ್ತೀರ ಒಂಜಿ ಪೇರೆಂಟ್ ರೀನ ಪಂಡದು ಅರೆಗೆ ಮಸ್ತ್ ಥ್ಯಾಂಕ್ಸ್ ಒಂದು ಪನ್ಪೇನು ತುಲಿ ಕಣ್ಣು ನೀರು ಜಪ್ಪು ಇದೇ ಪಂಡ ಆರು ಎನ್ನ ಇನಿತೊಂಜಿ ಕಾಮಿಡಿದ ಆ್ಯಕ್ಟ್ನ ಆರೊಂಜಿ ಅರ್ನ ಸ್ಟೇಟಸ್ಗೆಲ್ಲ ಶೇರ್ ಮಲ್ತೀರು ಮಕ್ಕ ಅರ್ನ ರಿಲೇಟಿವ್ ಪೂರ ಕಡಪುಡ್ತೀರಿಗೆ ಸೊ ಥ್ಯಾಂಕ್ ಯು ಸೋ ಮಚ್ ರೀನಾ ಪಾಪ ಆರು ಇನಿಕೋಡೆತ್ತು ತೂಪಿನ ನಾನು ಎತ್ತೋ ವರ್ಷೋಡು ದುಂಚಿ ತೂವನ್ನುಲ್ಲೇರು ಅಂಚ ರಾತ್ರಿ ನಿತ್ತಿಲ್ಲ ಕನೆ ಕಣ್ಣು ನೀರು ಜಪ್ಪು ಏತ್ತು ಒಂದು ಕೋಡೆ ರಾತ್ರಿ ಜಪ್ಪಿರ್ನೆ ಆತಿಜಿ ದೇಪಣ್ಣ ಕಣ್ಣು ಇಡೀ ಅವು ಪುರ್ಕುಲ ಕಾಂಡೆ ಲಕ್ಕನಾಗ ಪುರ್ಕು ಕಟ್ಟದು ಉಪ್ಪುಂಡು ಬೊಕ್ಕ ರಾತ್ರಿಗೆ ಇಡೀ ಕಂಟಿನ್ಯೂಸ್ಲಿ ನಾನ್ ಸ್ಟಾಪ್ ನೀರು ಜತೊಂದೇ ಇತ್ತು ನಿಂಗೆ ಜಪ್ಪೆರ್ನೆ ಆತಿಜಿ ಕಾಂಡೆನಾಗ ನಿದ್ರೆ ಬರ್ತೀನಿ ಬೊಕ್ಕ ಮೊಬೈಲ್ ಒಂದು ತೂಯರ್ ಆಪುಜಿ ಎಂಕ್ ಕಮೆಂಟ್ಸ್ ಬರ ಬ್ಲರ್ ತೋಜಂದಿತ್ತು ದೇಪಣ್ಣ ಕಣ್ಣುಗೆ ಡ್ರಾಪ್ಸ್ ಪಾಡ್ದಿತ್ತದ ಆಂಡಲೆ ಅನ್ನ ಮಗಡ ಓದ ಒಂದಿತ್ತೆ ಒಂದು ದಾದ ಕಮೆಂಟ್ಸ್ ದೇಪಣ್ಣ ಅವು ಎಲ್ಲಿ ಒಂಜಿ ಟ್ಯೂಬ್ದೆಲ್ಲ ಕೊಪ್ಪುಣತ ಅವಿನ ಪಾಡ್ದಿತ್ತೆ ಅನ್ನು ಅಂಚೆ ಬ್ಲರ್ ತೋಜಂದಿತ್ತು ಮೇರೆ ಹಸ್ಬೆಂಡ್ನ ಇನ್ನು ಗುಣ ಅಂಡು ಆ ಮೂಜಿ ದಿನಟ್ಟು ಗುಣ ಹಾಪುಂಡು ಅಂಚೆ ನೀ ಲಾಸ್ಟ್ ಡೇ ಎಂಕುಲು ಇಡಿಗೆ ಕುದ್ರೊಳಿಗೆ ಪೋಪಿ ನಿಂದಿತ್ತೀನಿ ಆಂಡ ಬೊಕ್ಕ ಪೋಯರಾಯ್ಜಿ ಒಂದು ನನ್ನ ಎಲ್ಲ ಮಿನಿ ಗುಣ ಆಯ್ಬೇಕ ನೀವು ಎಲ್ಲ ಮೂಜಿ ದಿನ ಆಪುಣು ಅಂಚೆ ಎಲ್ಲ ಮಿನಿ ಪೋಪುನು ಪಂಡದು ಅಂಚ ಇನಿ ವರ್ಮನೆ ದಿನತ ಇಲ್ಲಡೊಂಜಿ ಪೂಜೆ ಮನ್ಪುಗ ಪಂಡದು ಉಲ್ಲೇನು ಒಂಚ ಸೊ ಮಲ್ಲೇಜಿ ಎಂಕೊಂಜಿ ದೇವರೊಂಜಿ ಕಂಪ್ಲೀಟ್ ಆದ ವರ್ಮ ದಿನ ಒಂದು ಎಂಕುಲು ಎಂತು ವೆಜ್ಜಿಡ್ ಪಥ್ಯ ಲಾಸ್ಟ್ ಟೈಮ್ ಅವೇ ಹೊರರ ನಮಗೆ ದಾದ ಗೊತ್ತುನ ಲೇಡೀಸ್ನಕ್ಲೆ ಗೊತ್ತುಪ್ಪು ನಮ್ಮ ವರ್ಮದಿನ ಪತ್ತನಗನೆ ಮಿಡ್ಲಡ್ ಪೀರಿಯಡ್ಸ್ ಬ್ರಾಂಡ ನಮಗೆ ತಪ್ಪು ನಾವು ಆಂಡ ಈ ಸಲ ಎಂಕ ಅಂಚಾತಿ ದಾಯಪಂಡ ಆ ಡೇಟ್ ತತ್ತದ ಬೈದನು ಅಂಚದ ಎಂಕ ಅವೊಂಜಿ ಖುಷಿ ಎನ್ನ ಕಣ್ಣು ಬೇನೆ ಇತ್ತನಲ್ಲ ಎಂಕೊಂಜಿ ಆ 9 days ಒಂಜಿ ಕರೆಕ್ಟ್ ಅದು ಪತ್ತೆರ ತಿಕ್ಕಂಡು ಎಂಕು ಅಂಚದ ಐಕೊಂಜಿ ಅನ್ನು ಆ ದೇವಿಗೊಂಜಿ ಒಂದು ಮಂಪೇನು ದೇಪಂಡ ಪೂರೆಗ್ಲ ತಿಕ್ಕುಜಿ ವರ್ಮ ದಿನ ಪಂಡ ಐತ ಮಿಡ್ಲಿಡ್ ಪೀರಿಯಡ್ಸ್ ಅಂಡ ಅವು ಅಂಚಿಂಚಾಪುಣು ಬಕ್ ಪತ್ತಿಲ ಕಲಾಪುಜಿ ಆಂಡ ಎಂಕ ಈ ಸಲ ಕರೆಕ್ಟ್ ವರ್ಮ ದಿನ ಪತ್ತೆರೆ ತಿಕ್ಕಂಡು ಅಂಚ ನನ್ನ ಐಕೆ ಎಲ್ಲಿ ಮಗೆ ಪನೊಂದುಲ್ಲಿತ್ತೆ ಮಮ್ಮಿ ಆಯ್ ಪಂಡ ಪಾಪ ಆಯ್ ಈ ಸಲ ಫಸ್ಟ್ ಟೈಮ್ ಪಂಡ ಆಗ್ಲ ಈ ಸಲ ಕೊಡ್ತು ಜನ ನಾನ್ ವೆಜ್ ಪ್ರದಾಲ ತಿಂದ ಕೊಡ್ತು ಜನ ಅಂಚೆ ಎಲ್ಲ ವ್ಯಾಪಾರ ಆತಜಿಂದ ಕಾತೊಂದಿಲ್ಲ ಜೋಕ್ಲಿಗೆ ಪಾಪ ಒಂದು ಪುಣದ ಪಂಡ ವರ್ಮ ದಿನ ಕುಲ್ಲ ದಿನತ ಅಂಚ ಬೊಕ್ಕ ಮಲ್ಲಯೇ ಹಸ್ಬೆಂಡ್ ಪುರ ಕುಲ್ದಿರು ತರಕಾರಿ ಕುಲ್ದಿರು ಅಂಚ ಎಂಕ್ಲ ಈ ಸಲ ಆತು ನಾನ್ ವೆಜ್ದ ಮಂಡೆಗೆ ಪೋಪುಜಿ ದೇಪಣ್ಣ ನಮ್ಮ ಶ್ರದ್ಧಾ ಭಕ್ತಿ ರೀತಿನ ನಮ್ಗೆ ನಾನ್ ವೆಜ್ದ ಮಂಡೆಗೆ ಪೋಪುಜಿ ಅಂಚ ತುಲ್ಲಿಗೆ ಒಂದು ಕಣ್ಣು ಪುರ ತೂ ದರ್ತದು ಬೋತುನು ಫುಲ್ಲು ಅಂಚೆ ಇತ್ತೆ ನಾನು ಒಂಜಿ ತರಕು ಮೀದು ನಾನು ನೆಲ ಒರೆಸಿದು ಒಂಜಿ ದೇವರ ನಂಜಿ ಪೂಜೆಗೆ ಕೊಲ್ಲು ನಾನು ಇಂಬೆ ಒಂದು ಗಡಿ ಬತ್ತದು ಬಂದ್ಬಿಟ್ಟು ಮಮ್ಮಿ ಎಂಕುಂಡ ಬಣ್ಣದ ಗಡಿ ಮಿರರ್ ಬತ್ತು ತೂ ಒಂದಿತ್ತೆ
ಅಂಡಾಗ ಬೈಜಿ ಬರ್ಪುನಲ್ಲ ಬೊಡ್ಜಿ ಪಾಪ ಅವು ಎಂಕ್ಲಿಗೆ ಸೈಸೇರಾಪುಜಿ ಕಣ್ಣು ಪುರ ತಿರ್ತು ತುಯ್ಯರಾಪುಜಿ ಇಂಬೆ ಇರತ್ತೈದು ಸಲ ಪೋಪಿನಿ ಕನ್ನಡಿದ್ದು ಪೋಪಿನಿ ಬಕ್ಕ ಡ್ರಾಪ್ಸ್ ಪಾಡು ನಿಂಬೆ ಬೈಜಿ ಬೈದಿನ ಇಂಬೆಗ್ಲ ಬತ್ತನಿಗೆ ಫಸ್ಟ್ ಇಂಬೆ ಹಿಡ್ದು ಬಕ್ಕ ಹಸ್ಬೆಂಡ್ ಹಿಡ್ದು ಬಕ್ಕ ಎಂಕ್ ನಿಕ್ ಬತ್ತನ ಗೊತ್ತಾ ಪೂಜಿ ಉಂಟು ತಿರ್ಗವೆ ಇಂಬೆಗ್ಲ ಆತನು ಇತ್ತೆ ಒಂಚೂರು ಕೆಂಪು ಅವನುಂಡು ಆಯ್ಕಾಯ ಮಲ್ಲಯ್ಯ ಬನ್ನೊಂದಿಲ್ಲ ಎಲ್ಲ ಹೆಂಗೆ ಆಯ್ಕೆ ಚಾರ್ಮುರಿ ತಿಂದ್ರೆ ಪೈರ ತಿಂಗೆ ಕುದ್ರೊಳಿಗೆ ಅಂದು ಈ ಅದ ಬತ್ತೊಂದು ಬರ್ತೀನಿ ಫಸ್ಟ್ಗೆ ಈ ಅದ ಗಿಫ್ಟ್ ಬತ್ತೊಂದು ಬರ್ತೀನಿ ಎಲ್ಲ ಎಂಜಿನ ಡ್ಯಾಡಿನೊಟ್ಟಿಗೆ ಪೋಲ ಹೌದ ಓಲು ಬಕೋಡೆ ಪಪ್ಪ ಸೋನು ಇತ್ತೇನೆ ಡ್ರಾಪ್ಸ್ ಪಾಡ್ದತ್ತ ಆಲ್ರೆಡಿ ಅತ್ತನಲ್ಲ ಡಸ್ಟ್ ಎಲರ್ಜಿ ಇತ್ತುನಂಡ ఆయన ಕಣ್ಣಡು ನೀರು ಬರ್ಪುಂಡೆ ಬಕ್ಕ ಅಸ್ಚಿಂಗ ಮಂತೊಂದು ಉಪ್ಪಿ ಬಕ್ಕ ಪಂಡ್ರಾಪಿಜಿ ఆయన ದಾದಂದು ನನ್ನ ಎಲ್ಲ ಕಾಂಡೆಗೆ ಗೊತ್ತಾಪುಣ ఆయన ಇತ್ತೆ ಅಸ್ಚಿಂಗ ಮಂತನಲ್ಲ ಒಂಜಿ ಕಣ್ಣು ಕೆಂಪು ಎಪ್ಪುಂಡ ಆಯ್ಗೆ ಡಸ್ಟ್ ಎಲರ್ಜಿ ಪ್ರಾಪುಜಿ ಇಡೀ ದಿನ ಮೂಕುಡು ಹಸ್ಚಿಂಗ್ ಮಂತೊಂದು ಉಪ್ಪಿ ಅಂಚಾದ ಉಪ್ಪೆಲ್ಲ ನನ್ನ ಎಲ್ಲ ಗೊತ್ತಾಪುಂಡು ಇತ್ತೆ ಕಣ್ಣು ಕೆಂಪುಂಡು ಪಾಪ ಆಯ್ಗೆ ಬತ್ತನಂಡ ನನ್ನ ಎಂಕ್ಲ ಮಂಡೆ ಬೆಚ್ಚನೆ ಆಯ್ಗೆ ಜೆತ್ತೊಂದು ಒಂಜಿ ದಿನ ಜಪಡಾದ ಪಾಡ್ನೆ ಕಣ್ಣು ಬೇನೆಡು ದೆಪ್ಪಣ ಆತು ಹೆವಿ ಒಂಜಿ ಕಣ್ಣದ ಬೇನೆ ಬನ್ನಗೊಂಡತ ನಮ್ಗೆ ಜ್ವರಲ್ಲ ಬರ್ಪುನು ಜಪಡಾದ ಪಾಡುಂಡು ಎಂಕ್ ಯಾನ್ ಸುರುಕೇ ಮಲ್ಲ ಬೀನೆ ಜ್ವರ ಬತ್ತನಂಡ ಪಾಪ ಮೇರು ಎಂಕ್ ಜೈದಿನ ಅಡಿಗೆ ಬೂಸ್ಟ್ ಬತ್ತೊಂದು ಮುಗ್ತೀರು ಬೈದೀರು ಅಲ್ಪ ಕುಲ್ದೀರು ಆರೆ ಶೂಟಿಂಗ್ ತೂಪನ ಬಡ್ಸಿಗೆ ಅಂಚ ಆರು ಪಾಪ ಬೂಸ್ಟ್ ಬತ್ತೊಂದು ಹತ್ತಿರ ಕೂಡ ಬಂದ್ಪೀರು ಬೂಸ್ಟ್ ಇದೆ ಸೀಕ್ರೆಟ್ ಆಫ್ ಮೈ ಎನರ್ಜಿ ಮನ ಉಲ್ಲಿರು ಮಕ್ಕರ ಅಂದದಿಲ್ಲಿರು ಅಂಚೆ ಬೂಸ್ಟ್ ಒಂಜಿ ಕೊರಿಯರು ಇತ್ತೆ ನಾನು ಒಂಜಿ ರಪ್ಪ ಒಂಜಿ ನೆಲಪುರ ಉರಿಸದು ಬಲ್ಪತ್ತವೇನು ಅಂಚ ಇನ್ನಿಕ್ ಒಂಜಿ ಕಂಪ್ಲೀಟ್ ಇರ್ನ ಕಣ್ಣುದುಕ ಕಣ್ಣು ಸ್ಕ್ಯಾನ್ ಮಾಡಿ ಇರ್ನ ಸುಮಾರು ಆಡದೆ ಕೋಡೆ ರಡ್ಡಲ ಚೈನೀಸ್ಲ ಕಾದಿತ್ತು ಎಲ್ಲದಾದೆ ನಮ್ಗೆ ಸ್ಪೆಷಲ್ದದ ಎಲ್ಲೇ ಕಣ್ಣುಗೆ ಕೈ ಪಡುಚಿ ಪುಡ ಗುಣಾಂಡತ ಇರೆಗೆ ಜ್ವರ ಬರ್ತದಿತ್ತನತ ಕೊಡೆ ಕಣ್ಣು ಬೇನ ಬರ್ಪುಡ ತುಂಬೆ ಶುರು ಆಗ್ಬಿಡು ಇದಿನ ಜ್ವರನ ಈ ಬಕ್ಕ ಎಂಕ್ದಾನೆ ಅಂಚೈನಿ ಎಂಕ ಪಕ್ಕ ಬರ್ತದೆ ಅವಸ್ಥೆನೆ ಮಾರು ಎಂಕ್ ರಡ್ಡು ದಿನ ಜೆಪಡಾದು ಪಾಡ್ನತ ಈ ಹುಳ ಇತ್ತು ಇರ್ನ ಕಣ್ಣು ಆವುಲಿ ಕೋಡೆ ಫುಲ್ಲು ಕೆಂಪಿತ್ತು ನೀನು ಅಂತೆ ಒಂದು ಪೋಂಡು ತುಲಿ ಕರೆಕ್ಟ್ ಅಂದು ಮೆರ್ನ ಆವುಲಿ ಕೋಡೆ ಸ್ಟಾರ್ಟ್ ಆತೀನಿ ಮೇರೆಗೆ ಕಾಂಡೆ ಇನಿ ಪೋಂಡು ತುಲೆ ಕ್ಲಿಯರ್ ಆತಂದು ಎನ್ನಾವೇ ನೀವು ಇತ್ತೆ ಬಯ್ಯಣ್ಣ ಗುಂಚುರಾಣಲ್ಲ ತೂಲಿ ಕಣ್ಣು ಕಾಂಡೆ ಫುಲ್ಲು ಮುಚ್ಚುದಿತ್ತು ನನ್ನ ಕಣ್ಣು ಅಲ್ಲೇ ನೀರು ಬರೋಂದೇ ಉಂಡು ತುಲೆಗೆ ಡ್ರಾಪ್ಸ್ ಪಾಡು ಏತದಲ್ಲ ಪಾಡುನು ಡ್ರಾಪ್ಸ್ ಪಾಡು ಇಂಕ್ ಬೊಕ್ಕ ತುಯ್ಯರ್ನೇ ಅಪ್ಪುಜಿ ನೀರು ಜದೊಂದೇ ಪುಡೆ ಬಾ ಇಂಕು ಕೋಡೆ ರಾತ್ರಿ ಜೆಪ್ಪೆರಾತಜಿ ಓವಾಂಡಲ್ಲ ಅವು ಕಣ್ಣು ಬೇನೆ ಎತ್ತಪ್ಪ ಇಡೀ ಜತೊಂದು ಎಪ್ಪುನು ಡ್ರಾಪ್ಸ್ ಏನು ಪಾಡೊಂದು ಎತ್ತೇನು ಮಧ್ಯಾಹ್ನ ಜೆಪ್ಪುನು ಐಡ್ದಕ್ಕೂ ಕೂಡ ಸಡನ್ ಎಚ್ಚರಿಕೆ ಅನ್ನಗ ಬರ್ತದೆ ಆ ಹುಷಾರಿಜ್ಜಂದಿನ ನಡುಟ್ಲ ಬರ್ತದೆ ಒಂಜಿ ಕಾಮಿಡಿ ಆ್ಯಕ್ಟ್ ಮಾಡಿದೆ ಮಾರೆ ಅಂಚಿನ ಮರಲಿದೆಯನು ಅಂಚ ಐಕ್ ಮೇರೆಗೆ ಯಾನು ಇತ್ತೆ ಹುಷಾರಿಜ್ಜಿ ಪಂಡಲ್ಲ ಮೇರೆಗೆ ಯಾನು ಪೊಕ್ಕಡೆ ಬನ್ಪಿನಿಂದ ಆಪುಂಡು ದೇಪಣ್ಣ ಯಾನು ಕಾಮಿಡಿ ವೀಡಿಯೋ ಅನ್ಪುನಾಗ ಮೇರೆಗೆ ಮೂಲ ಸರ್ಪ ಅಲ್ಲಂದು ಐಡ್ದಕ್ಕ ಕೂಡ ಬಯ್ಯನಾಗ ಬಸಲ್ಲ ದಂಟಲಾಗನೆ ಕೂಡ ಚೆತ್ತದು ಉಪ್ಪು ಯಾನು ನಾನು ಮೀದು ಪುರಾಂಡು ಇತ್ತೆ ತುಲಿಗೆ ಕಣ್ಣು ಒಂಚೂರು ಸೆಲ್ಲಿಯಂಡು ಕಡೆ ದರ್ತದಿತ್ತಿನತ ಇತ್ತೆ ತುಲಿ ಒಂಚೂರು ಸರಿಯಂಡು ತುಲಿಗೆ ಇತ್ತೆ ಒಂಚೂರು ಸರಿಯಂಡು ಅವು ಎಂಕ್ ಮರಲೆಲ್ಲ ಕವನಿತ್ತು ಕಣ್ಣು ನೀರು ಬರ್ತದೆ ಇತ್ತೆ ಒಂಚೂರು ಉಂಗಾಂಡು ಒಂತೆ ತರೇಕ ನೀರು ಬುರ್ನಣ್ಣತೆ ಒಂತೆ ಫ್ರೆಶ್ ಆಂಡು ಇಜಿನ ಒಂಥರ ಒಂದು ತರೆಟ್ಲ ಸಂಕಟ ಇತ್ತು ಒಂತೆ ಲೈಟ್ ಇಡು ಜ್ವರ ಎಲ್ಲ ಬರೋಂದಿತ್ತನತ ಇತ್ತೊಂಜಿ ನಾನು ಒಂಜಿ ರಪ್ಪ ಒಂಜಿ ನೆಲ ಒರೆಸೋದು ಬಕ್ಕೊಂಜಿ ದೇವರಿಗೆ ಒಂಜಿ ಬೊಲ್ಪತ್ತದು ಬಕ್ಕೊಂಜಿ ಕಡಲೆ ಸಲ ಇದೊಂಜಿ ಪಾಯಸ ಮನ್ಪೆ ಪಣ್ಣದು ಮಂಟಪನಂತೆ ಕ್ಲೀನ್ ಮನ್ಪದು ಒಂಜಿ ಪೂದಿ ಓಡು ಬಿಜ್ಜು ಸೋನು ರಪ್ಪ ಒಂಜಿ ಮೀದು ಬಲ ಪೋ ಶಂಕು ಎನ್ನ ಎಲ್ಲಿ ಪಿಟ್ಟೆಗೆ ಬರದೆ ಬಲ್ಲಿ ನಿನ್ನಿನೆ ಕಣ್ಣು ಬೇನೆ ಪಾಪ ಆಯಲ್ಲ ಬರ್ತು ಆಯನ ಏನಾರ ಕಡೆ ಚೈನೀಸ್ ಕಣ್ಣು ಎಲ್ಲಿ ಆಗ್ತದೆ ಎಕಡೆ ಮುಟ್ಟ ಸರಿ ಇತ್ತು ಮಗ ಬಲ್ಲೆ
16 ಗಂಟೆಗೆ ಮಧ್ಯಾಹ್ನ ಯಾರು ನಿನ್ನ ಕೇವಲ ಶೀತ ಹಾಕೋಣಕ ಶೀತ ಅನ್ನಲ್ಲ ನಿಮ್ಮ ಎಲರ್ಜಿಯನ್ನೆಲ್ಲ ಅಂಚೆನತ್ತ ಕಣ್ಣು ನೀರು ಹಾಕೊಂಡು ಅಂಚೆ ಲಾಸ್ಟಿಗೆ ನಿಚ್ಚೆ ಅಂಡ ಈ ಪವನ್ ಇತ್ತ ಇಮ್ಯುನಿಟಿ ಪವರ್ ತುಯ್ಯನ ಅವು ಪೋರಾಗ್ಲ ಕಣ್ಣು ಬರ್ಕೊಂಡು ಒಳ್ಳೆಯ ಗಂಡ ಬಾರಿ ಸ್ಟೈಲ್ ಕೊನೊಂದಿದ್ದ ಅಟ್ಲ ಸಲ ಇದೆ ಪಾಯಸ ಮಂತೊಂದಿಲ್ಲೆ ಖಾರ ಇದೆ ತೀರ್ಪಡೋದಿಲ್ಲ ಸೊ ನಿಮ್ಗೆ ಇಷ್ಟ ಖಾರ ಆಯ್ತಾ ಮುಂದೆ ನಿಕ್ಕ ಸಾಗುದತ್ತ ಇಷ್ಟ ಅಂದರೆ ಬಂದಿತ್ತು ಸಾಗುದೇ ಕೂಡ ಇವನ್ನಲ್ಲಿ ಬರ್ತಾನೆ ನಿಕ್ಕ ಬಾರ್ದು ಭಾರಿ ಶೂಕ್ ಆಗ್ತದ ಕಾಂಬಿನೇಷನ್ ಬೆಲ್ಲ ಮತ್ತೆ ಮೆಲ್ಟ್ ಆಗು ನೀಟು ಇಲ್ಲಿ ಭಾರಿ ಶುಕ್ಕು ಕಡಲೆ ಸಲ ಇದು ಪಾಯಸ ಒಂದುಂಡು ಎನ್ನ ಫೇವ್ರೇಟು ಹೆಂಗೆ ಕಡಲೆ ಸಲ ಮಸ್ತ್ ಇಷ್ಟ ಹೆಂಗೆ ಬೊಕ್ಕ ಎನ್ನ ಎಲ್ಲಿಯ ಮಗತ್ತಿತ್ತೆ ಗೋಬಿಲ ಮಂತೊಂದುಲ್ಲೆ ಮಧ್ಯಾಹ್ನ ಮನ್ಪೆರೆ ಬಂದಿತ್ತು ಮಧ್ಯಾಹ್ನ ಇಂಕ ಲೈಟ್ ಜ್ವರ ಬರ್ತದಿತ್ತು ನಾನು ಚಾಯ್ಜಿ ಮಧ್ಯಾಹ್ನ ಮನ್ಪೆರೆ ಅಂಚ ಈ ಮ್ಯಾಗಿನ ಫುಲ್ಲು ಒಂದೇ ತರಕನೆ ವೆಜ್ ಪಲಾವ್ ಕಡೆ ಪೂರ ವೆರೈಟಿ ಪಾಡ್ದೆ ಮಂತದಿತ್ತೆ ಭಾರಿ ಶೋಕ ಆದಿತ್ತು ನಗಮೆ ಒಂದು ಪುರ ಪಾಡ್ದು ಸೋಯಾ ಸಾಸ್ ಬೊಕ್ಕ ಚಿಲ್ಲಿ ಸಾಸ್ ಪುರ ಪಾಡ್ದು ಭಾರಿ ಶೋಕ ಆದಿತ್ತು ನಾವು ಅಂಚೆ ಪತ್ತೊಂದು ಗಂಟೆ ತಿಂದಿತ್ತು ಅಂಚೆ ಇಂಕ್ಲೆ ಬಡವ ಏರೆಗ್ಲಿ ಹೆಚ್ಚಾಂಡು ಅಂಚೆ ಮಧ್ಯಾಹ್ನ ಇಂಕ್ಲು ಏರ್ಲ ಮನಸ್ಸೆ ಮಂತುಜ ಇತ್ತೆ ರಾತ್ರಿಗೆ ನುಂಡವು ಗೋಬಿ ಇತ್ತೆ ರಾತ್ರಿಗೆ ಒಂದು ಗೋಬಿ ಮಂತುಗ ಅವಲೆ ಅಂಚೆ ಪಾಯಸ ಯಾವ ಬರ್ತದೆ ಮತ್ತೆ ಸಾರಿ ಪಾಡಿಯಾನು ದೇಪಣ್ಣ ಪೂಜೆಗೆ ಕುಲ್ವೇತ ಅವು ಸರಿಯ ಪೂಜೆ ಇಲ್ಲ ಚೂಡಿದಾರ್ಡು ಅಂತಾರೆ ಅಂಚಾನ ಸಾರಿ ಪಾಡಿಯೆ ಬ್ಲೌಸು ಮುರಣಿ ಇದೆ ತೊಂದಿ ನಾನೇ ಅಂಚ ಈ ಒಂಜಿ ಗೋಲ್ಡನ್ ಕಲರ್ದ ಬ್ಲೌಸ್ ಸಾರಿಗ್ಲ ಸೂಟ್ ಹಾಪುಂಡು ಸೊ ಒಂತೆ ಲೂಸ್ ಉಂಡು ದೇಪಣ್ಣ ಒಂದು ನಮ್ಮ ರೆಡಿಮೇಡ್ ಇದೆ ತೊನ್ನದ ಮಸ್ತ್ ಉಂಡು ಪಟ್ಟೆ ಸೀರೆ ಅಂಡ ಐಕ ಪೂರೆಕ್ಲ ನಾನು ಒಂಜಿ ಪುರ್ಸೊತ್ತು ಬಂತದಕ್ಕೆ ಬ್ಲೌಸ್ ಪೊಲ್ಲಾಯರೆಂದೆ ಪೋಡು ಒಂಜೊಂಜಿ ಟೈಪ್ದ ಸಾರಿ ಉಂಡು ಅವೇ ಟೈಪ್ದ ಬ್ಲೌಸ್ ಪೊಲ್ಲೋಡೆ ಎಂಕ್ ದೇಪಣ್ಣ ಮುರಣಿ ಅರ್ಜೆಂಟ್ ದೇತೋನಿ ಒಂದು ಗೋಲ್ಡನ್ ಕಲರ್ದ ಬ್ಲೌಸ್ ಅಂಡ ಟೈಪ್ದ ಸಾರಿಗ್ಲ ಒಂಜಿ ಸೂಟ್ ಹಾಪುಂಡು ಅಂಚ ನಾನು ಏನೊಂಜಿ ಬೊಲ್ಪೊತ್ತವೇನು
ನವರಾತ್ರಿದ ಒರ್ಮನೆ ದಿನ ಕಂಪ್ಲೀಟ್ ಆಂಡ್ ಅಂಚೆನೆ ಸತ್ಯಾನ ಭಕ್ತಿ ಅನ್ನ ಎಲ್ಲಿ ಮಟ್ಟದೊಂಜಿ ಒಂಜಿ ಅಪ್ಪನ ಒಂಜಿ ಪೂಜೆ ಮಂತ್ಯಾನು ಅಂಚೆನೆ ಒಂಜಿ ಸಂಪ್ರದಾಯ ಪ್ರಕಾರ ಒಂಜಿ ಸಾರಿಲ ತುತ್ಯಾನು ಅಂಚೆನೆ ನಿಕ್ಲೆಗ್ಲ ಆ ಅಪ್ಪೆ ಆಯುಷ ಆಯುರಾರೋಗ್ಯ ಕೊಡ್ದು ಕಾಪಾಡಪಣ್ಣದು ಆ ಅಪ್ಪೆಡ ನಟ್ವೇನು. ಸೊ ಇನ್ನಿತ ವಿಡಿಯೋ ಇಷ್ಟ ಆದಿತ್ತು ನಾನು ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಮದಪುಚಿ ಅಂಚೆನೆ ಏರ್ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದರ್ತುಲೆ ಅಕ್ಲೆ ಪೂರೆಗ್ಲ ಎನ್ನ ಉಡಲ್ದು ಇಂಗಿ ಸೊಲ್ಮೇಲು ಇಂಚೆನೆ ನಿಕ್ಲ ಮಾತೇನೆಲ್ಲ ಸಹಕಾರ ಪಡು. ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.